guys, welcome back to my YouTube channel. Ini inklu tota gobbara tumbondulla tota gobbara padrundu ancha gobbara tumbondulla aiku video mankandu boka kelavu nikla tota tuppale pura panditteru ancha nikleke nikla tota tuppava ancha nenita video start manka bale ಮುಟ್ಟಲೆಲ್ಲ ಬೈರಸ್ಲ ಪಾತಂದೆ ಗೊಬ್ಬರ ತುಂಬೆರೆ ಐ ಬುಕ್ಕ ಗೊಬ್ಬರ ಪೂರ ನೆಕ್ ಬಟ್ಟಿಗೆ ಜಿಂಜ ದೀತಾ ಅಮ್ಮ ಅಂತಂತೆ ಜಿಂಜಾವೇರು ಬುಕ್ಕ ಅಪ್ಪ ಜಿಂಜಾವೇರು ಅಂತೆ ಅರ್ಧ ಮುಟ್ಟ ಅಪ್ಪ ಕನತ್ ಕೊರ್ಪೇರು ಬುಕ್ಕ ಹ್ಯಾಂಕೊನೋ ತೋಟಕ್ಕೆ ಪಾಡ್ನೇನು ನಿಗ್ಲೆ ತೂಪವೆ Oh no! In a city, still so far from home. I've searched for you all my life. Cast out like a shadow, racing towards the light. I pray to see you one more time. Oi, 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 oi. ಬೇಲೆಪುರ ಐಬೊಕ್ಕ ಚಾಪರಂದುಲ್ಲ ಚಾಗ ಸಾಫ್ಟ್ ಉಡ್ತದ ದೋಸೆ ಐಬೊಕ್ಕ ಮೀನ್ ಸಾರು ಯಾನು ಗೊಬ್ಬರ ತುಂಬೋದು ಪೂರ ಆಯ್ಬೊಕ್ಕ ಐತೆ ತೋಟಕ್ಕೆ ಬೈದೆ ನಿಕ್ಲಿಗೆ ತೋಟನ್ ಪೂರ ತೂಪಗಂದು ಫಸ್ಟಿಗೆ ಹಾಯ್ ಪನರಿತ್ತು ನಕ್ಲೆ ಹಾಯ್ ಪನ್ಪೆ ಯಶ್ವಿನಿ ಕೌಶಿನಿ ನಿತಿನ್ ಎಸ್ ಪೂಜಾರಿ ಲೀಲಾವತಿ ಪ್ರೇಕ್ಷಾ ಪ್ರತೀಕ್ ಪ್ರಖ್ಯಾತ್ ಅದ್ವಿ ಶೆಟ್ಟಿ ನಿಕ್ಲೆ ಮಾತೆರೆಗ್ಲ ಎನ್ನ ಕಡೆ ಇರ್ದ ಹಾಯ್ ಅಂಕಿತಾ ಪನ್ಪಿನಾರ್ನ ಇರತ್ ಮೂಜೆಕ್ ಬರ್ಡೇ ವಿಶ್ ಯು ಹ್ಯಾಪಿ ಬರ್ಡೇ ದೇವರೆಡ್ಡೆ ಅನ್ಪಾಡೇರೆಗ್ ಅಂಚಿನ 24 ಹಿತಾ ಪನ್ಪಿನಾರ್ನ ಬರ್ಡೇ ವಿಶ್ ಯು ಹ್ಯಾಪಿ ಬರ್ಡೇ ಗಾಡ್ ಬ್ಲೆಸ್ ಯು ದೇವರೆಡ್ಡೆ ಅನ್ಪಾಡೇರೆಗ್ ಬಲೆ ನಿಕ್ಲೆಗ್ ಇಂಕ್ಲ ತೋಟನ್ ತೂಪವೆ ಕಮೆಂಟ್ ಪಾಡ್ದಿತ್ತಾರೆ ಬೇಗ ಬೇಗ ವೀಡಿಯೋನು ಸ್ಟಾರ್ಟ್ ಮಲ್ಪಗ ಅಂಚೆನೆ ಬಜ್ಜೆ ಪೂರ ಬೋರ್ದುಂಡು ಬಜ್ಜೆಲ ಅಂತೆ ಪೆಜ್ಜೆರಂಡು ವೀಡಿಯೋದೊಟ್ಟಿಗೆ ಒಂಜಿ ಬಜ್ಜೆ ಬೆಜ್ಜುನ ಬೇಲೆಲ ಹಾಕೊಂಡು ತೋಟಕ್ಕೆ ಬೈದಾಯ್ತಾ ಮುಲೊಂಜಿ ಕೈಲಾತುಡು ಬೊಕ್ಕ ಅಲ್ಪ ಒಂಜಿ ಉಂಡು ನೆಟೆ ಮೂಜಿ ಉಂಡು
ಎಂಕ್ಲ ಈ ತೋಟಗ್ ಮಸ್ತ್ ವರ್ಷ ಅಂಡ್ಯ ಮಸ್ತ್ ಪರತ್ತಾತುಂಡು ಕಂಗ್ ಪೂರ ನೆಟ್ ಮಸ್ತ್ ಬಜ್ಜೆಲ ಆಪುಜಿ ಒಂತೆ ಬಜ್ಜೆ ಆಪುಂಡು ಮಸ್ತ್ ಪರತ್ತಾತುಂಡು ಒಂಜಿ 45 ವರ್ಷ ಅಂಡ್ ಈ ತೋಟಗ್ ಅಂಚ ಐಟ್ ಬಜ್ಜೆ ಪೂರ ಮಸ್ತ್ ಆಪುಜಿ ಎಂಕ್ಲೆಗ್ ನೆಟ್ ಈ ಮುಲ್ಪ ಇಲ್ಲದ ಕೈತಲ್ಡ ತೋಟಡ್ ನಾನ ಇಡೆದಾಯಿ ಪೂರ ದಿಯರೆ ಉಂಡು ಏಪಂದ್ ಗೊತ್ತಿಜ್ಜಿ ಯಾನ್ ರಪ ರಪ ಬಜ್ಜೆ ಪೆಜ್ಜಿದ್ ನಿಕ್ಲೆ ಎಂಕ್ಲ ಪೊಸ ತೋಟ ತುಪ್ಪವೆ ಏಕಡೆ ಗೊಬ್ಬರ ಪಾಡ್ದಿತ್ತದ ಆ ತೋಟ ತುಪ್ಪವೆ. ಮುರನ್ನಿಂಚಿ ಮಸ್ತ್ ಬರ್ಸಾಯನೆರ್ದ ಆದ್ರ ಈ ಪರಂದ್ ಬಜ್ಜೆ ಪೂರ ಬೂರೊಂದುಂಡು ಇತ್ತೆ ಬಜ್ಜೆ ದೆಪ್ಪರೆಲ್ಲ ಗೊತ್ತಿಜ್ಜಿ ಇಲ್ಲಲ್ ಜಾಲ್ಡ್ ಪೂರ ಪಾಡ್ರೆ ಆಪುಜಿ ದೊಂಬಿಪ್ಪುಜತ ಬರ್ಸ ಬರೊಂದಿಪ್ಪುನ ಎಂಕಲ್ಡ ಸೋಲಾರ್ಲ ಇಜ್ಜಿ ಪನ್ಪುಲೆಕನೆ ಒಂಜೊಂಜಿ ಬಜ್ಜೆ ಬೂರೊಂದುಂಡು ಪೆಜ್ಜಿಲೆಕನೆ ಒಂಜೊಂಜಿ ಬೂರೊಂದುಂಡು. ಇಂದು ಎಂಕಲ್ನ ಪಂಪ್ ಸೆಟ್ ಬೋರು ಇಲ್ಲ ಕೈತಲ್ ಉಂಡು ಸೆಡ್ ಮಾತ್ರ ಒಂತೆ ದೂರ ಉಂಡು ಮೂಲು ತೋಟಡೆ ಉಂಡು. ಮುಲ್ಪ ಒಂಜಿ ಕೆರೆ ಉಂಡು ನಿರ್ದು ಇಲ್ಲಾಗ ನೀರು ಪೋಪುಂಡು ಪರಿಯಾರ ಎಂಕ್ಲೆ ನೆರ್ದೆ ಬೊಕ ಬಾಕಿದೆಕ್ ಪೂರ ಟ್ಯಾಂಕಿಗ್ ಪೂರ ಬೋರ್ದ ಬೊಕ ಐಟ್ ಒಂಜಿ ಪೈಪ್ ಉಂಡು ಅವ ಒಂಜಿ ಅಲ್ಪದೊಂಜಿ ಇಲ್ಲಾಗ ನೀರು ಪೋಪುಂಡು ಐಟ್ ಬೊಕ ಎಂಕ್ಲೆ ಫಸ್ಟ್ ಒಂಜಿ ನೆಟೆ ತೋಟಡ್ ಒಂಜಿ ಬೋರ್ ಪಾಡ್ದಿತ್ತ ಅವು ನೀರಿತ್ತುಂಡು 5 ಇಂಚ್ ನೀರಿತ್ತುಂಡು ಆಂಡ ಐಕ್ ಪಂಪ್ ಜತ್ತಿಜಿ ಅಂಚ ಬೊಕ ಬೇತೆ ಬೋರ್ ಪಾಡ್ನೆ ಪಿರ ಅಪ್ಪ ಐಕ್ ಪೂರ ಮಸ್ತ್ ಬಂಗ ಬೈದೆರ್. ಮುಲ್ಪದ ದೈಕ್ ಒಂತೊಂತೆನೆ ಎಂಕ್ಲೆ ಗೊಬ್ಬರ ಪಾಡೊಂದುಲ್ಲ ಇತ್ತೆ ಏಕಡೆ ಪಾಡ್ಯ ಒಂತೆ ಐ ಬುಕ್ ನನ ಒಂಜಿ 2 ಸಾಲುಂಡು ದಿನಕ್ಕೂ ಒರೊರ ಮುಪ್ಪ ಬಟ್ಟಿ ಪಾಡೊಂದುಲ್ಲ ಪಜಿರ್ ಪೂರ ಸೊಪ್ಪು ಕೊಯ್ದು ಒಂಜಿ ವಾರಗ್ ಒಂಜಿ ಮೂಜಿ ದಿನ ಪಾಡುವ ಒಂಜಿ ಸಾಲ್ಡ್ 30 ಐಕ್ ಪಾಡ್ನಿ ನೆಟೆ ಕಂಡ ಇತ್ತನೆ ಎಂಕಲ್ನ ಇಂದು ಐ ಬುಕ ದೈದೀನಿ ನೆಟೆದ ಕಂಗುದೈ ಪೂರ ಬರೀತ ಸೋಕುಂಡು ಬೊಕ ಐಟೆ ಪೂರ ಸಪುರ ಉಂಡು ಎಂಕ್ ಪಾಡ್ದೈಕ್ ಆಂಡ ಎಡ್ಡೆ ಪತ್ತಿಜಿ ಕೆಲವುದ ಮಾತ್ರ ಎಡ್ಡೆ ಉಂಡು ಕೆಲವುದ ಎಡ್ಡೆಜ್ಜಿ ಪೂರ ಒಂಜೇಲೆಕ ಇಜ್ಜಿ ಇತ್ತೆ ಗೊಬ್ಬರ ಪಾಡ್ದ ನೆಕ್ಸ್ಟ್ ಈಟ್ ಪಾಡೊಂದುಲ್ಲ ನೆಟೆ ದುಂಬು ಕೇಯ್ ಮಲ್ತೊಂದು ಇತ್ತ ಇತ್ತೆ ಒಂಜೆ ಕಂಡೆಪ್ಪುನ ಎಂಕ್ಲ ಕೇಯ್ ಐನ ತೂಪವೆ ಬೆಲೆ. ಕೇಯ್ ಮಾತೆರ್ನಲ ಬುಲೆ ಒಂದು ಬತ್ತುಂಡು ನನ ಕೊಯ್ಯರೆ ಆಂಡ್ ನಾನು ಒಂತೆ ದಿನ ನಾಗ ಕೊಯ್ಯರೆ ಆಂಡ್ ಎಂಕ್ಲೆ ಮಿಷಿನ್ಡ್ ಕೊಯ್ಪು ಮಾತ ಮಿಷಿನ್ಡ್ ಪಕ್ಕ ವಿಡಿಯೋ ಮಲ್ತು ಮುಗಿಪ್ಪು ಏರಾಂಡ್ರೆ ಬರೋಂದಿಪ್ಪೇರು ನೆಟೆ ಪೋಂದಿಪ್ಪೇರು ಎಟ್ಟೆ ನಾಚಿಕ ಮುಲ್ಪ ಎಂಕ್ಲ ಒಂಜೆ ಕಂಡೆಪ್ಪುನಿ ಬೊಕ ಬಾಕಿದಾಗಲ ಕಂಡ ಪೂರ ಉಂಡು ಪೂರ ಏರ್ನೆಲ್ಲ ಒಟ್ಟಿಗೆ ಕೊಯ್ಪುನಿ ಮಿಷಿನ್ಡ್ ದೊಂಬು ಎಂಕ್ಲ ದುಂಬು ಪೂರ ನೆಟ್ ಕೈಟೆ ಕೊಯ್ಯೊಂದಿತ್ತ ಬೇತೆಕ್ಲೆ ಜನ ಪೂರ ಪಂಡೆದ್ ಎಲ್ಯಪ್ಪುನ ಪೂರ ಎಂಕ್ಲ ಕೊಯ್ಯರೆ ಪೋಪೆದ ಏತೋ ಸರ್ತಿ ಕೈಕ್ ಕೊಯ್ಯೊಂದುನಲ ಉಂಡು ಇತ್ತೆ ಪೂರ ಮಿಷಿನ್ಡ್ ಬೇಗ ಆಪುಂಡತ ಐಕ್ ಮಿಷಿನ್ಡೆ ಮನ್ಪ ಈ ಜನಕ್ಲೆನ್ ಪಂಡೆದ್ ಅಕ್ಲೆಗ್ ಕಂಡೋಗ್ ಪನ್ನಗ ಒರ್ಮ ಗಂಟೆ ಒರ್ಂಬರೆ ಆಪುಂಡು ಎಡ್ಡೆ ಮಿಷಿನ್ಡೆ ಬೇಗ ಆಪುಂಡು ಮಸ್ತ್ ಬೇಲೆಲ ಇಜ್ಜಿ ಇಂದ್ ಕೊಯ್ಪುನಾಂಡ ಬೊಕ್ಕ ಹಾಕೊಡು ಬೊಕ್ಕ ಕೊಯ್ದು ಹಾಕೊಡು ಮಸ್ತ್ ಬೇಲೆ ಐರ್ದ ಮಿಷಿನ್ ದಾಂಡ ಬಾರ ದೆತ್ತೊಂದು ಪೋಪುಂಡೆ. ನೆಟೆ ನವಿಲು ಪೂರ ಬರೊಂದಿಪ್ಪುಂಡು ನೆಟೆ ಕೇಯ್ ಕೊಯ್ದಾಯ್ಕ ಎಂಕಲ್ ತರಕಾರಿ ಪೂರ ಮಲ್ಪ ದುಂಬು ಪೂರ ಮಸ್ತ್ ತರಕಾರಿ ಮನ್ಪೆದೆರಪ್ಪ ಇತ್ತೆ ಪೂರ ಕಮ್ಮಿ ದಾಯ ಪಂಡ ನವಿಲು ಬತ್ತುಂಡ ದೀಪುಜಿ ಐನ್ ಕಾತೊಂದೆ ಬೋಡು ನವಿಲ್ನು ಬಜ್ಜೆ ಪೂರ ಪೆಜ್ಜೆ ಒಂಜಿ ಬಾಲ್ದಿ ಇತ್ತುಂಡು ಬೊಕ ಎಂಕ್ಲೆಗ್ ಮಸ್ತ್ ತೋಟ ಇಜ್ಜಿ ಒಂತೆನೆ ಇಪ್ಪುನಿ ಸಿಂಪಲ್ ಆದ ಜೀವನ ಪೋಪುನತ ಆಪುಂಡು ಯಾವು ಬೊಕ ಉನೆರೆ ಸಾಲ ಕಂಡ ದಾರಿ ಉಂಡು
ಒಂತೆ ಇತ್ತಂಡಲ ಮಲ್ಲೆಜ್ಜಿ ನೆಮ್ಮದಿ ಬೋಡು ನೆಮ್ಮದಿ ಇತ್ತಂಡ ಈತೆಟ್ಟು ಪೂರ ನೆಮ್ಮದಿ ಇತ್ತಂಡ ಯಾವ ಆತೆ ಮಸ್ತ್ ಜನ ಎಂಕ್ ಮಸ್ತ್ ಎಡ್ಡೆ ಕಾಮೆಂಟ್ ಪಾಡೋರು ಮಾತೆರೆಗಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ದಯಪಂಡ ಎಂಕ್ಲು ಫ್ಯಾಮಿಲಿ ದಾಖಲು ಸಂತ ಈತ್ ಎಂಕ್ ಪ್ರೀತಿ ತೂಪಾದಿಪ್ಪಾಯರು ಅಂಡ್ ಮಸ್ತ್ ಜನ ಎಡ್ಡೆ ಕಮೆಂಟ್ ಪಾಡುವರು ಮಸ್ತ್ ಜನ ಎಂಕ್ಲುಲ್ಲ ಇರ್ನುಟ್ಟು ಅಂಚ ಪೂರ ಎಡ್ಡೆ ಕಮೆಂಟ್ ಪಾಡುವರು ಮಾತೆರೆಗಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಕಣ್ಣಿಗೆ ಕಾಣದ ದೇವರು ಪನ್ಪೆರತ ನಿಕ್ಲೆ ಎಂಕ್ ಏರಿಂದೆ ಗೊತ್ತಿಜ್ಜಿ ನಿಕ್ಲು ಪೂರ ಆಂಡಲ ಎಂಕೊಂಜಿ ಈತ್ ಪ್ರೀತಿ ತೂಪವಾರು ಎಡ್ಡೆ ಕಮೆಂಟ್ ಮಲ್ಪರು ಎಡ್ಡೆ ಆಶೀರ್ವಾದ ಮಲ್ಪರು ಮಾತೆರೆಗಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಇತ್ತೆ ಇಲ್ಲಡೆ ಪೋಯಿ ಯಾವ ಪಾತೆರ್ನ ಮಸ್ತ್ ಉಂಡು ಪಾತೆರೊಂದು ಕುಲ್ಲೋಡವು ಮೀಪಾಡು ವರ್ಷ ಪನಿತ ಒಂದುಂಟು ಗುಡ್ ಈವ್ನಿಂಗ್ ಇಂಗಳ ನಾಯಿ ಓಡೆ ಪೊತ್ತುಂಡು ಗೊತ್ತಿಜ್ಜಿ ಎಂಕ್ಲ ನಾಯಿಗೆ ಪುದಾರ್ ದೀತಿಜ್ಜಿ ನನದಿ ಓಡು ನಾಯಿದ ಬಾಲೆ ತಟಿಲ್ ಮನ್ಪೆರೆಂಡು ಓಡೆ ಪೋಯಗಲ್ಲು ಓ ಮುಲ್ ಗೊಬ್ಬೊಂದಲ್ಲ ಮನಿ ಪಚ್ಚಿ ನಿನ್ನ ಬಾಲ್ ಉಂಡು ಬಾಲ್ ಕಂಡು ಅಲೆ ಬಿದಿ ತುಚ್ಚಿ ನಾನು ಬಾಲ್ ಬಾಲ್ ಎಂಕ ತುಚ್ಚಿ ಬಾಲ್ ತುಂಬರ್ತೀನಿ ನಾನು ಎಕ್ಕಡ ಮೀಪಾಯಿನ ಕೆಂಪಾತಲ್ಲ ಗುಬ್ಬುನ ಒಂಜಿ ಬೀಲೆ ಇನಿತ ಈ ವಿಡಿಯೋ ಏನು ಮಲ್ಪೆ ಇಷ್ಟ ಅಂಡ ಎಂಕೊಂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆನೆ ನಾನೊಂದು ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ ಬಾಯ್ ಮಾತೆರೆಗ್ಲಾ.